ಮೆಲ್ಲ ಬರ ಇಲ್ಲಿ ಫ್ಯಾನ್ ಐವತ್ತು ತಿರುಗಲಿ ಓಡೆ ಪುಟ್ಟಿನಾಗಲಿ ಹಿಂಗೆ ಕಲ್ नमस्कार, मैं दिनेश कोटियान कापू से शटर बॉक्स फिल्म सचिन शेट्टी ಇವರೊಂದಿಗೆ ಮಾತನಾಡ್ತಿದ್ದೀನಿ. ये हमारे दोस्त हैं दिनेश, सचिन और रवि. ये उड़पी से निकले हिमालय जाने के लिए. अभी ऑन द वे ये नेक्स्ट होटल नवी मुंबई वाशी में आके रुके. हमको बहुत अच्छा लगा और ये इसके लिए स्पेशली रोड सेफ्टी वीक, रोड सेफ्टी के ध्यान से और फूड एंड कल्चर प्रमोट करने का इनका उद्देश्य है और इनका आगे का जाने के लिए बेस्ट ऑफ लक. अच्छा ಎಂಗ್ಲ ಊರ್ದ ಜವನೇರು ಮುಜ್ಜನ ಊರೊಡ್ದು ಇದಡ್ದೈತೆ ಮುಂಬೈ ಅನ್ಯ ಹೋಟೆಲ್ ಬತ್ತು ಅಂತೂ ಉಳ್ಳೇರು ಮುಳ್ತು ಹೊಡೆದು ದುಮ್ಮನ ಹಿಮಾಲಯ ಮಟ್ಟ ಓಪನ್ ಇಟ್ಟು ಉಳ್ಳೇರು ಅಕ್ಲ ಬೆಸ್ಟ್ ಮೋಟಿವ್ ಏನ ಬಂಡ ಫುಡ್ ಆ್ಯಂಡ್ ಕಲ್ಚರ್ ಬೊಕ್ಕ ರೋಡ್ ಸೇಫ್ಟಿದ ಬಗ್ಗೆ ಅಕ್ಲನ ಪೂರ ಅಭಿಯಾನ ಅಕ್ಲನ ಹಿಮಾಲಯ ಮಟ್ಟದ ಪ್ರವಾಸ ನನ್ನ ತುಂಬ ಶುಭಕರ ಹಾಡು ಅಂಚೆನೆ ಪೂರ ಮಾಂತ ಕಲ್ಚರ್ಲ ಅಕ್ಲ ಒಂಚೂರು ಡೆವಲಪ್ ಆದ್ರೆ ఒక రోడ్ సేఫ్టీದ ಉದ್ದೇಶೋಡ ಪಡೋದಿಲ್ಲ ಐತಲ್ಲ ಡೆವಲಪ್ಮೆಂಟ್ ಅದಲ್ಲ ಸಹಕಾರ ಆಪನಂಜಿನ ವಿಷಯ ಮಾಂತಿರ ತಿಕ್ಕಾಡು ಬಣ್ಣದು ಅಗಲ ದುಂಬು ಹೋಪಿನ ಜರ್ನಿಗೆ ಎಂಕ್ಲ ಶುಭಾಶಯ ಮಾಂತಿನ ಬರಬಣ್ಣ ಒಂಜಿ ಬರುತ್ತೆ ಲೆಫ್ಟ್ ಹಾಕಿದ್ರೆ ರೈಟ್ ಹಾಕಲಿ. ಹಲೋ ಬಾ, ಗುಡ್ ಮಾರ್ನಿಂಗ್. ಮಾರ್ನಿಂಗ್, ವೆರಿ ವೆರಿ ಗುಡ್ ಮಾರ್ನಿಂಗ್. ನಮ್ಮ ಒಂದೊಂದು ಮನೆ ಬಂದೇವ್ರಿ ದುಂಬೈಜಿ ಒಡೆ ಕೂಡ ಹೋಗಿರ್ ಮಾರ ಜನ. ಓಕೆ ಅಂಕಲ್, ಇನ್ನಿ ರಾಜಸ್ಥಾನ್ ಪೋಪಿನ ಪ್ಲಾನ್ ಇತ್ತ ಉದಯಪುರ್ಗು ಆಂಡ ಮಾರಿಲು ಏರ ಲಕ್ಕದಿನಿ ಹೆಚ್ಚಿ ಪೂರ 7 ಗಂಟೆ ಲಕ್ಕಿನಿ. ಸೊ ಇನ್ನು ಅಂಕಲು ವಡೋದರ ರೀಚ್ ಆಪಿನ ಪ್ಲಾನ್ ಇಲ್ಲ ಇನಿ. ಸೊ ಅಂಕಲು ಲಾಸ್ಟ್ ಲಾಗ್ ಎಂಗಲ್ನ ವಾಯ್ಸ್ ಕೆನ್ ಮಸ್ತನ ಬಂದುತ್ತೀರಿ. ಸೊ ಅವು ಚೂರು ಎಂಕಲು ಕ್ಯಾಮರಾ ಮತ್ತೆ ಸೆಟ್ ಆದಿತ್ತು ಎಂಗಲ್ನ. ಸೊ ಎಂಕಲು ನನ್ನ ಬಾಂಬೆ ಇಲ್ಲ ನೀಗಳು ವಡೋದರ ರೀಚ್ ಆಪ ವಡೋದರ ಗುಜರಾತ್ಗೆ ಅಲ್ಪಾಡ್ದು ಎಲ್ಲ ಉದಯಪುರ ರೀಚ್ ಆಪಿನ ಪ್ಲಾನ್ ಉಂಡು. ಬರ್ಸ ಆದಂಗೆ ದಾಳಮಲ್ ಬರ ಒಂದಿಜಿ ಜೋರು ಬಸ್ ಹತ್ತೀನಿ ಊರುಡ್ದು ಬೊಂಬೈ ಹೊಡಿಲ್ಲ ಬೊಂಬೈ ಊರು ಜಾಸ್ತಿ ಬಸ್ ಉಂಡು. देखना हां क्या था उल्ले मुले ओलर पिराडो लेना. अच्छा ठीक है. अगला स्टॉप. हां ठीक है, अगले स्टॉप मुलुन कृपया ध्यान दीजिए. ಮೂಲು ಮಾಲನುಂಡಿ ಬೈಕ್ ವೆಯ್ಟ್ ಗೆನ್ನ ದಾನಿ ಮಸ್ತ್ ಬಿರಲ್ಲರ ವಾಯ್ಸ್ ಬ್ರೇಕ್ ಆವೊಂದುಂಡು ಇದು ಪಿರಾಡೋಲೆ ತುಲೆ ಬಕ ವಾಯ್ಸ್ ದಾನಿ ಬ್ರೇಕ್ ಆಪಿನ್ ಸರಿಗೇನು ಜಾ ಬರಬರ ಬನೊಂದುಂಡು ಬರಬರ ಇರು ಬರಬರ ಬನೊಂದುಂಡು ತಾನೆ ಟಾಯ್ಲೆಟ್ ಬದರಾ ಬೈಕ್ ಮಗ ಪೋ ಮ್ಯಾಜಿರ್ ಅಯ್ಯಪ್ಪ ದೇವರ ಕೈ ಬರಬೇನ ಒಂದು ಮರ ಕ್ಲಚ್ ಬರ್ತಾರೆ ಕ್ಲಚ್ ಬಕ ವೆಯ್ಟ್ ಉಂಟು ಗಾಡಿ ಇಡೀ ವೆಯ್ಟ್ ಅನ್ನ ಕೈಗೆ ಬರೋದು ರಪ್ಪ ಪೊಗ್ಗ ಓಡೋ ರಪ್ಪ ಅಂಚಿ ಲೈಟ್ ಓಡೆ ಪೊಗ್ಗ ಅವನು ರಪ್ಪ ಪೊಗ್ಗ ಓಡೋ ಅದನ್ನದು ಅಲ್ಲ ಅವ್ಳು ಮುಡಾಯ್ಕೇರೆ ಬುಡಿಯರ್ಗೆ ಎತ್ತ ಪೋಯ್ ಪೋಯ್ ಬುಡಿಯರು ಓದೆ ಪಾಡು ಅಲ್ಲ ಅರೆ ಬಾ ರುಕೋನ ಬಲೆ ಬಲೆ ರೈಟ್ ರೈಟ್ ಅರೆ ಮುಡ್ತಿಂದುಲೆ ಒಂದು ಉದ್ದೆತ್ತ ಬುಡಾಯ್ಗೆ ಇರತ್ತಾವು ಕೊರೆ ಕೊರೆ ಶೇಖಾನು ಬರುತ್ತೆ ದಿನೇಶಣ್ಣ ಅಂದ್ ಬೇಗ ಅವ್ರು ಏನು ಕೊಡ್ಪಡ್ತದ ಯಾನಕ್ಕೆ ಜಿಪ್ ಒಂಚೂರ್ಗೆ दानिगे सेल्फू निंचला मुझे पैसावर भरोसा नहीं का अला मामू
ಮಾಮೋ ಅರೆ ಮಾಮೋ ಮಲೋ ರೈಟ್ ಬಲೆ ನೆಕ್ ಬಲೆ ಹೋಗ್ಕೊಂಡವಲ್ಲ ಅಣ್ಣ ನೆಟ್ ಬೈ ನಾವು ಲೆಫ್ಟ್ ವಾಡು ಕಾರ್ ಒಂದ್ಲೆ ದುಂಪದು ಲೆಫ್ಟ್ ಹಾಕುವೆ ಒಳ್ಳೆ ಲಾರಿದು ಇಂಚು ಬಲೆ ಒಟ್ಟೆ ಅಮ್ಮಡಿ ಏನು बड़वे किधर जा रहे उधर भी गांड मारा रहे भोसड़ी के कार से इधर उधर मार रहे के गाड़ी चला रहे ತಗಣ भोसड़ी का इज्जी ಕಾರ್ ಮಂಡೆಗೆ ಹೊರ ಬೊಕ್ಕಲ್ ತೂತುಗ ತೀಗಲಿ ಗಾಡಿ ತಲಾಂಡ ಏರೇ ತಾಗದು ಜಿ ಗಾಡಿ ತಲಚ್ಚಿದೆ ಗಾಡಿ इज्ज ताकत मुझे पैसा व भरोसा नहीं का नेक्स्ट कैडबरी ಅದು ಫ್ಲೈಓವರ್ ಕ್ಯಾಡ್ಬರಿ ಒಟ್ಟು ತಿನ್ನೆ ಫ್ಯಾಕ್ಟರಿ ಕ್ಯಾಡ್ಬರಿ ಬಾಯ್ಡೊಂಜಿ ಈತಾಡೆ ಎನ್ನ ಫಿರಲಿದ ಟೈರ್ ತಿನ್ನೇಟು ಉಂಟುಂಡು ಗಾಡಿ ಎಂಚ ಫಿರಲಿದ ಟೈರ್ ತಿನ್ನೇಟು ಉಂಟುಂಡು ಇಜ್ಜಿಲ್ಲ ಅವೇ ಫಿರಲಿಗೆ 2008 ಕೊನೆಟಾನು ಲೆಫ್ಟ್ ಹಿಡೀರಿ ಆಯ್ತಾ ಲೆಫ್ಟ್ ಅಲ್ಲಿ ಹೋಗಿ ಇಲ್ಲ ಬೇಡ ಈ ಕಡೆ ಬನ್ನಿ ಅಲ್ಲಿ ಟ್ರಾಫಿಕ್ ಉಂಟು ನಂಗೆ ಫ್ಲೈಓವರ್ ಅಲ್ಲಿ ಹೋಗ್ಬೇಕು ದಾದಾಪುರ ಮಲ್ದಿರ ಒಂದು ಗೊತ್ತು ಜಾನ 5 ವರ್ಷ ಬರಂದಂಡತ ಪುರ ರೋಡ್ ಸತ್ಯನಾಶ ಮಲ್ತಬಾರ್ದು ಒಂದು ಕೆರೆ ಉಂಡು ನೆಟೆ ಮೀಯರ್ ಎತ್ತನ್ನ ಉರ್ಚಾರ್ ಎತ್ತನ್ನ ಮೀಯೋಲಿ ಅಲ್ಲಿ ಯಾನ್ ಮೀಯೆ ನಿಕ್ಲಿ ಬೀತಿ ಯಾನ್ ಮೀತಾವೆ ಮೀಯರ ಯಾನ್ ಬೆಚ್ಚ ರಬಕ್ಕ ಶವರ್ದನಿ ಮೇರ್ ಮಿತ್ತಿ ರವೆಣ್ಣೆ ಹಾ ಮಲ್ಲೆ ಒಂಜಿ ಮೀತಿನ ಮೀಯಂದಿನಲ್ಲ ಬೋಡು ಹಾ ಅವೇ ಜಲಕಂ ಪುಷ್ಟಿಕ ಬರ್ತಾನ ಅಮ್ಮನ್ ಓ ಬಂಗಾರ ಬುರ ಉಂಡು ಮದ್ಮೆ ಮಲ್ದಿನ ಮದ್ಮೆ ಬಾಬರ 5 ವರ್ಷ ಮಾರ ಇದಕ್ಕೆ 5 ವರ್ಷ ನನ್ನ ಮದ್ಮೆ ಆತಿಜರ್ ಎಂಕೆಲ್ಲ 28 ಆಪಿನವ ಉಡುಪಿ ಮನ ಪೊನ್ನಲ್ತಾ ಒಂದು ಕಾರವಾರ ಕನ್ನಡ ಕಾರವಾರ ಓ ಎದುರುಡು ಫ್ಲೈಓವರ್ ಹೊಡೆದು ಮಿತ್ತು ಹೋದ ಒಂಜಿ ಲೆಫ್ಟ್ ಉಂಡ ಸ್ವಲ್ಪ ಫ್ಲೈಓವರ್ ಹೊಡೆದು ಲೆಫ್ಟ್ ನನ್ನ ಲೆಫ್ಟ್ ಒಂದುಂಡು ಫ್ಲೈರ್ ಮಿತ್ತು ಹೊಡದೆ ತೀರ್ಥ ಮಿತ್ತು ತಿರ್ತು వచ్చు ಥ್ಯಾಂಕ್ ಯು ಗಾಡಿ ದೂದು ಓಡಿ ಎಂತಿನ ಮೆಲ್ಲ ಬರ ಇಲ್ಲಿ ತಿರುಗಲಿ ಓಡೆ ಪುಟ್ಟಿನೆಂಗಲ್ ಹೆಂಗ್ ಕಲ್ಪ ಅಡಿ ಫಸ್ಟ್ ಗೆಟೋಲ್ ಎಸ್ ಎರಡು ಫೋರ್ತೆ ಫಿಫ್ತೆ ಚಲೋ ಅಣ್ಣ ಈಗಲ್ಲ ಬನ್ನ ಚೂರು ಲೋಚಾಂಡು ಮೊಮ್ಮಡ್ದು ಒಂದು ಗಾಡಿ ಮಲ್ಟಿ ಬಿಟ್ಟಿತ್ತು ಸೊ ಒಂದು 2 hours ಬ್ಲಾಕ್ ಇತ್ತು ಮೊಮ್ಮಡ್ ಬಿದ್ದೆ ಬಂದ್ರೆ ಫಸ್ಟ್ ಮೆರ್ನ 50 rupees ಮೆರ್ನ ಗೇರ್ ರಿವರ್ ಒಂಜಿ ಚೂರು ಬಂಡಾಂಡು ಓಕೆ ಯಾನ್ ಬುರಿ ಎದುರುಡು ನಾನು ಆತಿದ್ದೆ ಬರ್ದಾಯ್ತು ಸೊ ನನ್ನ ಫೋನ್ದೆಲ್ಲ ಹೊಡೆದ್ರು ಗೇಟ್ ಗಂಟೆ ರೀಚ್ ಆಗಿ ಹೋಗ್ತಿದ್ದಿ ಬಾಯ್ ತಿಕ್ಕ ರೋಡು ಬಾಯ್ ನಮಸ್ತೆ ಓ ಹೆಂಗ್ಲೈತ್ ಮತ್ತೆ ಇದರದ್ದು ಕಿಲೋಮೀಟರ್ 150 120 ಕಿಲೋಮೀಟರ್ ಬತ್ತಾ ಮಸ್ತ್ ಸಾಕಾಂಡು ಒಂದು 7 ಗಂಟೆ ಬಿದ್ದೆ ಒಂಜಿ ಲಾರಿ ಕಬ್ಬೆ ಬಿಡ್ತಿತ್ತು ಸೊ ಅವ ಲಾರಿ ಕಬ್ಬೆ ಬಿಡ್ದು ಒಂಜಿ ಮೂಜಿನ 10-15 ಕಿಲೋಮೀಟರ್ ಮುಟ್ಟ ಬ್ಲಾಕ್ ಇತ್ತು ಅದು ನಡುಡು ಒಂಜಿ ಗಾಡಿ ಕಬ್ಬೆ ಬಿಡ್ದು ఒక ಮೇರ್ನಂಜಿ ಗೇರ್ ಲಿವರ್ ಬೆಂಡಾಂಡು ಅಂಡ ಕಲ್ದಾಗತ್ತೆ ಯಾನ್ ಪಾಸ್ ಮೇರಂಜಿ ಪಾಸ್ ಆಯ್ರು ಅಣ್ಣಪ್ಪೇರು ಮಸ್ತ್ ಪ್ರಾಬ್ಲಮ್ ಆಗುಂಡು ತೂಕ ಒಡೆ ಮಟ್ಟ ಲಡಾ ಬಂದು ತೂಕ
ನಾನು ಒಂಜಿ 340 ಅತ್ತೆ ಸಾರಿ 380 380 ಕಿಲೋಮೀಟರ್ ಉಂಟು ಬಾವು ಫುಲ್ ಚಪ್ಪ ಆಯ್ತಾರು ಹೆಜ್ಜೆ ठीक है ठीक है चलेगा I think she knows it, but I'm sure it out. Hey, she playing cool now, but these my rules now. Don't play it out. So she. भाव हाँ बोलो भाई. क्या भाव पूरा ठीक है अच्छा ठीक है अंद हाँ ನಾಲ್ ಒಂದು ಪರೋಟ ತಿಂದಾರತ್ತ ಆಲೂ ಪರೋಟ ಕೋಡೆ ಒಂಜಿ ಅಂದ್ರೆ ನಾಲ್ ಐನೇನು ಸಾರಿ ಟಾಯ್ಲೆಟ್ ಹೋಗ್ತೀರ ಅದು ಇಂಚಿನ ಉಡ್ಚುನಿ ಆ ರವಿ ಇಜ್ಜರ ಆರು ಗಾಡಿ ಉಚ್ಚರು ಹೋಗ್ಬಿನಿ ಯಾ ಮನ್ ತೂತು ಮರ ಯಾ ಎಡಿಂಗ್ ಬಂದಿಲ್ಲ ಗಾಡಿ ಹೋಗುದಿಲ್ಲ ಟಾಯ್ಲೆಟ್ಗೆ ನನ್ನ ಸಂಕದೈಟ ಉಂತಾರ ಇಜ್ಜತ ಸಂಕದೈಟ ಜಂಜಿ ಉಂಡವಲು ಜಂಜಿ ಆರು ಕೂಡ ಬರೋಣ ಎಂಚ ಜಂಜಿ ಇನ್ನೇ ಜಂಜಿ ಉಂಡಿಗೆ ಅತ್ತ ನನ್ನ ಸಂಕದೈಟ ಕುಲ್ಲಾಗ ಜಂಜಿ ಎಂಚ ಗಂಟೆ ಬತ್ತಂದತ ಮಲ್ಲಜ್ಜಿ ಅಮ್ಮಲ್ತ ನಿಶಾನಿ ನಿಶಾನಿನ ಬಾತ ಜಿಡಾಂಡು ಓಕೆ ಎಂಗಲ ಬ್ರೇಕ್ಫಾಸ್ಟ್ ಸ್ಟಾಂಡ್ ಸೊ ವಿ ಹೆಡಿಂಗ್ ಟುವರ್ಡ್ಸ್ ವಡೋದರಾ ಗುಜರಾತ್ 8 ಕಿಲೋಮೀಟರ್ ಉಂಟು ಮುಂಬೈ ನಾನೊಂದು 380 ಕಿಲೋಮೀಟರ್ಸ್ ಇಜ್ಜಾ ವಡೋದರಾ 380 ಜಾಸ್ತಿ ಉಂಟು ಜಾಸ್ತಿ ಉಂಟಾ ಜಾಸ್ತಿ ರೋಡ್ ಲಾಯ್ಕ್ ಉಂಟು ತೊಂದ್ರೆ ರೋಡ್ ನಾನು ಬಸ್ ದಿಕ್ಕಿದ್ದೆ ಯಾವ ಲಾರಿ ತಗಲೇ ನಂಜಿ ಜಾಗ್ರತೆ ಅಲ್ಲ ಓ ಓಕೆ ಇದೆಲ್ಲ ಫಂಡ ಬರ್ಚವೆ ಆಕ್ಸಿಡೆಂಟ್ ಆಪಣ ಅಂಚೆಂದು ಯಾಪಕ ಡಮಲ್ಲ ಬೂರುವೆ ಹೆಜ್ಜೆ ನನ್ನದಾಲ ಅಪ್ಪಜಿ ಯಾಕಡೆ ಬನ್ನೆ ಆತೆ ಮೆಲ್ಲ ಬಲ್ಲೆ ಬೂರು ಬೂರುವಾರಂದು ಅಪಗನೆ ಡಮ್ಮ ಬೂರಿಯೆ ಬೊಕ್ಕೊಂಜಿ ಅಂಚಿ ಪಿರವು ಬನ್ನ ಒಂಜಿ ರೋಡ್ ಇತ್ತು ಉಲಾಯ ಹಾಕಿ ಗೊತ್ತುಂಡೆ ಅವು ಪುರ ಪಾಮಜಿತ್ತು ಬೆತ್ತ ಪುರ ಗುಲ್ದುತ್ತು ಅವೇ ಆತ ಐಟೆ ಅವು ಭಾರಿ ಡೇಂಜರು ಐಟೆ ಬತ್ತಿನದೆ ಐಟೆ ಕೆಸರಟ್ಟೈನ್ ರವಿ ಕುರಂಜಿ ಬೈಕ್ ದಾಗ ಆಯ ಅವತ್ತು ಹೆಂಗ್ ನೀರೊಂದುಲ್ಲಿ ಯಾಮಂಡೆ सूत बादरला अच्छा हम कर्नाटक वाला है भाई हमको कोई टच नहीं कर सकता किसने ना फोन मलतद JBL ದ ಬೇರಿಂಗ್ ಉಂಡಗೇನು ಮುಪ್ಪ ರೂಪಾಯಿದ JBL ಬೇರಿಂಗ್ ಅದೇ ನಮ್ಮ ಗ್ಯಾರದ ಕೃಷ್ಣ ನೆಂಚ ಕೃಷ್ಣ ಹಲೋ ಏನೇ ಕೃಷ್ಣ ಗ್ಯಾರದ ಕೃಷ್ಣ ಮಾತುಣ್ಣೆ ಕೃಷ್ಣ ಹಲೋ ಅರಗಿದೆ ಫೋನ್ ಅಂದ್ಬಿಡಿ ಫೋನಾಗ ಹಲೋ ಕೃಷ್ಣ ಬೇರಿಂಗ್ ಉಂಡಾ JBL ಕಂಪನಿದ ಬೇರಿಂಗ್ ಉಂಡೆ ಇರು ಅಣ್ಣ ಗಾಳಿ ಬಾಡಿರ ಫ್ರಂಟ್ ಟೈರ್ಗೆ ಅಂದ್ ಬಾಡಿಯ ಕಮ್ಮಿತ್ತುನಾ ಅವು ಕೋಡೆ ಕುದುರೆ ಆಯ್ತು ಲೆಕ್ಕ ಆಯ್ತು ಕೋಡೆ ಕುದುರೆ ಹತ್ತು ಕೋಡೆ ಇರು ಬೋರ್ ಲೆಕ್ಕ ಹಿಡಿದೋತ್ತು ಗಾಡಿ ಎಂಕ ಪೂರ ಬಾಡಿ ಬಾಯ್ತೀನಿ ಕೋಡೆ ಬೊಂಬೈ ಬೋನಾಗಿರುಂಟು పోతు జిడ బర్రెల బ్యాగ్ అవే ఈ చిన్న పాత్ర అంటది పరివారనగా అవగోడే బర్సాతో చురు పాత్రాని చిన్న లాయ్ క్లీన్ ಬೋದು ಬೈ ಬಾವ್ ಸಚಿನ್ ಬಾಯ್ ನಮ್ಮ ಪಿರಬಹುದು ಅವ್ ಟೆಕತ್ಕೊಂಡು ಉಂಟದ ನಮ್ಮ ಆನಂದ್ ಅಡೆ ಬೋಡಿಯೆ ದೇಗೆ ಪುರ ನಂಕು ಕುಡಂಜಿ ಫಿಶಿಂಗ್ ನಾ ಅಂದು ಪುರ ಗೆತಂಡುಂಟು ಅದೇ ಬೇಲಾಲ್ ಬುಗರ ನಾವು ಅಡೆ ಬೋನಾಗಿಜ್ಜ ಜಿತ್ತು ಬಾಯ್ನೆ ಸೋ ಜಿತ್ತು ಬಾಯ್ನೆ ಏರ್ ಜಿತ್ತು ಬಾಯ್ನ ಬುರ್ದು ವರ ಅವೇ ಜಿತ್ತು ಬಾಯ್ ಬೋಂಡ ನಮ್ಮ ಪೂರ ಗದನ್ಲಕ ಇಜ್ಜಿ ಯಾರ್ ಬೋಡಿ ನಮ್ಮ ಓಲ್ದಿದ್ದಾರೆ ಅರೆ ನಾನು ಓಲಾದೀತೆ ಜಿತ್ತು ಬಾಯ್ ನಮ್ಮ ಓಲಾದೀತ ಯಾನ್ ರೈಡ್ ಬೋರ್ದು ಬಾಯ್ ಒಂಜಿ ನೆರಡೆ ಬಂತು ವರ ಪೋದು ಬರೋನು ಬೊಕ್ಕತ್ತು ಹೋದು ಬತ್ತನ ಮಗ ನೆರಡುಂಡ ಇಜದ ಒಂಜಿ ನಂಗೆ ಬೋದ ಸರ್ ಡೆಕತ್ಲಂ ಬೋದರ್ಕ ಬೊಕ್ಕದುಕ ಡೆಕತ್ಲನು ಬೋದು ಪಿದೆ ಬಂದನೆ ಶುರು ಮಾಡ್ಕೊಂಡು ಓಕೆ ಹೈವೇ ಎಂಚಂಡು ಸೂಪರ್ ಜೆ ಹೈವೇ ಏನಾ ರೋಡ್ ಎಂಚಂಡು ರೋಡ್ ಸೂಪರ್ ಯಾನ್ ಮಸ್ತ್ ಭಂಗ ಓಡ್ತೆ ಈ ರೋಡ್ ಮಲ್ಪರೆ ನನ್ನೆಲ್ಲ ಪೇಮೆಂಟ್ ಬಾಕಿ ಹೋಯ್ತಾ ಪೊಯ್ಯದನ ದುಂಬಲೆ ಕಿಷ್ಟನೆ ಯಾನೇ ಕಿಷ್ಟನೆ ಹಲೋ ಯಾನಿ ಪೊಯ್ಯಂಡಿ ಪೊಯ್ಯ ಚಪ್ಪನೆ ದೀಪನೆ ಓಕೆ ಇತ್ತೆಂಕುಲು ಮಹಾರಾಷ್ಟ್ರ ಗುಜರಾತ್ ಬಾರ್ಡ್ರ್ ಪಾಸ್ ಆಂದುಲ್ಲ ಮಹಾರಾಷ್ಟ್ರ ಕರೀದು ಗುಜರಾತ್ ಎಂಟ್ರ್ ಆಂದುಲ್ಲತ್ತೆ ನಮ್ಮ ದಿನೇಶ್ ಬಾವಲ್ಲಿ ಬೈಕ್ ಮುಲ್ತರು ಬೋರೇನಾ ಅಂಜಿರತ್ತಾ ನೆಟ್ಟೆ ಸೇಮ್ ಅದಾ ನೆಟ್ಟೆ ಅವು ನೆತ್ತ ಲಾರಿದ ಸೊ ದಿಸ್ ಇಸ್ ಮಹಾರಾಷ್ಟ್ರ ಗುಜರಾತ್ ಬಾರ್ಡರ್ ಮಗ್ಳು ಟೋಲ್ ಇಜ್ಜಾ ಅಲ್ಲ ಗನ್ ಬಸುಂಡೆ ಗನ್ನು ಮರ ಇಟ್ಟು ಅವೇನಂಚೂರು ಟ್ರೈ ಮಾಡ್ಬೇಕನ
గొబ్బున్న దీపావళి పోయి తినేరు కూడా ఉందేనా పుల్లర్ ఉంది తయారు లేతుండి నెట్ రెండు లక్కన ಗೊತ್ತಾ ಒಂದು ಕಲಿಗೆ ಟ್ರೇಲರ್ ಮಲ ಒಂದು ಅಣ್ಣ ಪೇರು ಬರ್ತಿರದಾ ಬರೋದಿಲ್ಲ ಬಿರಾವಡ್ ಬರೋದಿಲ್ಲ ಆರ್ ಬನ್ನ ಪಸತ ತಿಂಚಿ ಗುಜರಾತ್ ಬೈಕ್ ಆರು ಹೊಲ್ತಾರ್ರಿ ಆರ್ ಕೊಂಬೋಟಿದಾರ ಕಂಪಟತ್ತಿ ಆರು ಮೂಡಿ ಬಿದ್ದಿದಾರ ನಾನು ಸೀದಾ ಬಂಡ ಬಕ್ಕ ಮೂಡ್ಬಿತ್ರಿ ಅವಲ್ಲ ಓಪಿ ನಡಿಗೆ ಒಂದು ಓಪಿ ನಡಿಗೆ ಚಲೋ ಚಲೋ ಹಾಗೆ ಬೇಡ ಆಂಡ್ ರೋಡ್ ಮುಗಿಂಡು ನಮ್ಮ ಆಜಿ ರೋಡು ನಾನು ಎಂಚೇನೆ ಓನ ಕೊಂಚಿ ಲಾಯ್ಕದ ಒಂಜಿ ನಾಲ್ ಬೆತ್ತ ಬತ್ತಂಬೋಯ್ ದಾದಾ ಓನ ಒಂಜಿ ನಾಲ್ ಎಟ್ಟೆ ಬೆತ್ತ ಬತ್ತಂಬೋಯ್ ಲಾಯ್ಕದ ದೇখ ಜಿತ್ತು ಬಾಯ್ ತಾಂಗರ ಬರಪರ ಜಿತ್ತು ಬಾಯಿ ನಾನು ಓಲಾದೀತೆ ಜಿತ್ತು ಬಾಯಿಲ ಸುಧೀರ್ ಬಾಯಿನ ಓಲಾದೀತೆ ಕೃಷ್ಣನಾಗ ಪೇರು ಬರೀ ಕೊರ್ಕ ಕೃಷ್ಣನ್ ನಡಂಜಿ ಸೈಲೆನ್ಸರ್ ಬೇರಿಂಗ್ ಅಂದ್ರೆ ಬೇತವ್ರ ಸೈಲೆನ್ಸರ್ ದ ಬೇರಿಂಗ್ ಬೋದು ಬಲೆ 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 ರಾಜನ ಬೋಬಿಂದುಲೆ ಆಜಂತ ಕೆಮಿಕ್ ಗಾಳಿ ಜಿಂಜಿದ್ದು ಅತಿ ಏಲಿಯನ್ ನನಗೆ ಏಲಿಯನ್ ಬಂದ ಅಲ್ಲಿ ಕಿಸ್ಕರ್ರ ಬಚ್ಚಿ ಮಾರ ಕರ್ಮ ಪಾಡಲ್ ದಿನೇಶ್ ಮಾಮ ಅಲ್ಲೆಪ್ಪನ ಜಿಲ್ಲೆಯನ್ನು ದಿನೇಶ್ ಮಾಮ ಲೋರ ಸೈಪನ ಮೆಂಬೆ ಬೈಜಿನಿ ಚೂರನೆ ಏರು ಹಲೋ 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 ಯಾನಿ ಕಿಸ್ನೆ ಗ್ಯಾರದ್ದ ಕಿಸ್ನೆ ಮಾತಾಡ್ನಿ ಕಿಸ್ನೆ ಗಾಡಿ ಬಿರೋರ್ ತೋಜಿನಜ್ಜಿ ಪಾಡು ಲ್ಯಾಪ್ಟಾಪ್ ಪಾಡು ಅಲ್ಲ ಆಯ್ತಾ ಪಟ್ಟಾಯ್ಕೆರೆ ಮುಡಿಯೋರಿಗೆ ಎತ್ತ ಅಂದು ಪಟ್ಟಾಯ್ಕೆರೆ ಸಚಿನ್ ಸೆಟ್ವಿನ 4 ಮೆಡಲ್ ಹಾಕುತ್ತೀನಿ ರಾತ್ರಿ ಎರಕುಲು ಬಲ್ತೊಂದಿಲ್ಲ ಅಲ್ಲ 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 ಕೂಡ ಅಲ್ಲ ನಹಿ ಗಾಡಿ ಮಾತ್ರ ಲ್ಯಾಪ್ಟಾಪ್ ಜಾಗ್ರತೆ ಒಂಜಿ ಗಾಡಿ ಬೆಂಗಳೂರು ಒಣಸು ಅಂತದ ಚಿಕನ್ ಸೀ ಕಬಾಬ್ ಚಿಕನ್ ಕರಿ ಚಿಕನ್ ಅವೆ ಪಂಜಿ ಎತ್ತು ಅದು ಗೊತ್ತಾಗುತ್ತೆ ಬೋರಿ ಮಸಾಲ ತಿನ್ನ ಗೊತ್ತಾಗುತ್ತೆ ಪಂಜಿ ಮಾಡಿ ತಿನ್ಪಿನೇನ ಎಂತ ನೀವು But I'ma show it out. Hey, she playing cool now, but these my rules. Don't play it out. So shimmy out, shimmy yeah. We could unwind if you just let me. Shimmy out, shimmy yeah. Bump it and grind, let's go the way. Shimmy out, shimmy yeah. Drinks in the air now, let this moment shimmy out, shimmy yeah. Tropical vibes are taking over. But I'ma show it out. Hey, she playing cool now, but these my rules. Don't play it out. So shimmy out, shimmy yeah. We could unwind if you just let me. Shimmy out, shimmy yeah.